ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಇನಿ ಎನ್ನ ಫ್ರೆಂಡ್ನ ಮದಿಮೆ ಅವೆ ನೇಬರ್ಲ. ಸೊ ಅಂಚ ಮದಿಮೆ ಪಿದಾಡ್ನಿ. ಯಾನಿಕ್ಲೆಗ್ ಎನ್ನ ಫುಲ್ ಲುಕ್ ತೋಷ್ಪವೆ ಇಂಚ ಆತನ ಪಲ್ಲೆ. ಯಾನೆ ಪಿದಾಡ್ನಿ, ಮೇಕಪ್ ತ ಒಂಚೂರು ಒಂಚೂರು ವೀಡಿಯೋ ಮಲ್ದೆ. ಇಂಕ ಒಂಚೂರು ಒಂಚೂರು ಆಯ್ತು ಮನ್ಪರೆ, ಫುಲ್ ಆಯ್ಜಿ. ಸೊ ಅಂಚ ಅದೇನು ಇಂಚ ತೋಜುವೆನ್ ಪಲ್ಲೆ. ಎನ್ನ ಮೆಹಂದಿದ ಮೆಹಂದಿದ ಲೆಹೆಂಗ ಪಾಡ್ದೆ. ಸೊ ಮಮ್ಮಿಲ ರೆಡಿ ಆಗೊಂದು, ಮಮ್ಮಿನೆಲ್ಲ ಆಡ್ ರೆಡಿ ಅದು. ಹೆಲ್ಮೆಟ್ ಉಂಡು ಮಮ್ಮಿ. ಒಂಜಿ ಸೆಲ್ಫ್ ಮೇಕಪ್ ತೋಷ್ಪವೆ ನಿಕ್ಲೆಗೆ ಇಂಚ ತೋಜುವೆನ್ ಪಲ್ಲೆ ಗೈಸ್. ಓಕೆ, ಓ ದಾಲ ಪುಜ್ ನೇನ ಮಮ್ಮಿ ಇಂಚ ತೋಜುರು ಪಲ್ಲೆ. ಮಮ್ಮಿ ಎದುರು ಬಲೆ. ಪಾಪ ಅರೆಗೆ ದಾಲ ಪಿದಾಡ್ ಪಜ್ಜಿ ನಾರ್ಮಲ್ ಅದಿಲ್ಲ. ಎಂಚ ತೋಜುವೆರು ಮಮ್ಮಿ? ಮಮ್ಮಿ ಶೋಕತ. ಅಲ್ವಾ, ಸೇಮ್ ಸೇಮ್ ಇಜ್ಜನೆ ತೂಯರೆ. ಹಿಂಗೆ ಮಸ್ತ್ ಜನ ಅನ್ಪಿರಿ ಇರಿ. ನಮ್ಮಲಕ್ಕ ಇದೆ ನಮ್ಮಲಕ್ಕ. ಏ ಖುಷಿ ಆಯ್ನೆ ಪುಂಜೋಗು. ಮಗಲತ. ಅದೇ. ಎಣ್ಣೆ ಮಗಲತ. ಏನ ಅಕ್ಕಲ ಒಂಚೂರು ಮಮ್ಮಿ ಲಕ್ಕನ ತೀರ ಒಂಚೂರು ಸಿಮಿಲರ್ ಉಲ್ಲ. ಅಲ್ಲ, ಒಂಚೂರು ಅಲ್ಲಿ ಪೊಪ್ಪಲಕ್ಕ, ಒಂಚೂರು ಪೊಪ್ಪ ಶೋಕೆನ್ನ ಮಸ್ತು ಇತ್ತೆ ಒನ್ ಪೇರ್ ಯಾನ್ ಶೋಕತ್ತ ಅವನ್ ಪೇರ್ತಿಲೆ. ಅದೇ ಪೊಪ್ಪ ಶೋಕತೆ. ಪೊಯ್ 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 ಪೊಯ್. ಮಮ್ಮಿ ಅನ್ನ ಒಂಚೂರು ಡ್ರೆಸ್ ತೋಷ್ಪಲ್ಲಿ ಫುಲ್ಲು. ಗೈಸ್, ಏನು ಔಟ್ಫಿಟ್ ಎಂದೆ ಲೆಹೆಂಗಾ ಪಿದಣ್ಣಲ ದಾದ ಪ್ರಯೋಜನ ಗೈಸ್ ನೆ. ಈ ಹೆಲ್ಮೆಟ್ ತಿನ್ನಗೆ ಪೂಲ ಪೋಂಡು, ಏನ ಹೇರ್ ಸ್ಟೈಲ್ ಪೋಂಡು, ಪೂರ ಪೋಂಡು. ಬೊಕ್ಕೊಂಜಿ ದಾದ ಪಂಡ, ಈ ಟೈಲರ್ ಉಂಡತಿ, ಈ ಡ್ರೆಸ್ ಪೋಲ್ದಿನ ಟೈಲರ್, ಗುಜ್ಜಿರಿ ಟೈಲರ್ ಪಂಡ. ಇಂದು ಲೆಹೆಂಗಾ ಗೊತ್ತಾಂಡೆ ಎಂಕಂತ ಪಂಡ್ರೆ ನೆನಪಿಜ್ಜಿ. ಯಾನು ಸುಮಾರು ಒಂಜಿ ನಾಲೈನ್ ಏತ ಬ್ಲೌಸ್, ಸುಮಾರು ಬ್ಲೌಸ್ ಅರೆಗೆ ಕೊಡ್ದಿತ್ತೆ ಅಲ್ಪ ನಮ್ಮ ಸ್ಟೇಟ್ ಬ್ಯಾಂಕ್ ತಲ್ಪ. ಆರ್ದಾದ ಮಲ್ದೋಡು ಪಂಡ ಲೆಹೆಂಗಾಗ್ ಬ್ಯಾಕ್ ಬಟನ್ ದೀತೋಡು. ಎಂಕ್ ಪಂಡ್ರೆ ನೆನಪಿಜ್ಜಿ. ಓಕೆ, ಇಗ್ರಿ ಅನೆ ಪಂತಜಿ. ಅಂಡ್ ಆರ್ ಟೈಲರ್ ಗೊತ್ತುಪುಣತೆ ಲೆಹೆಂಗಾಗ್ ಬ್ಯಾಕ್ ಬಟನ್ ಪೋಲೋಡು. ಈ ಟೈಲರ್ ಫ್ರಂಟ್ ಬಟನ್ ನಮ್ಮ ಬ್ಲೌಸ್ ಪೋಲ್ವ ತುಲೆ ಸಾರಿಗೆ ಅಂಚ ಬೋಲ್ದು. ಎಂಕಾಯಿನಟ ನಡಪುಂಡು. ಕೆಲವರು ಪಾಡ್ರನಕ್ಕೆ ಏನು ಜರುಗುತ್ತಂಡೆ. ಯಾನ್ ಪುಣ್ಯಗು ಶಾಲ್ ಕವರ್ ಮಂತದಿತ್ತೆ ಪಾಡೊಂದುಲ್ಲೆ. ಸೊ ಅಂಚ ಅದು ಟೈಲರ್ ಗುಜರಿ ಪಂಡ ಆದಿಶಾಡ ಒಂಜಿ ಗುಜಿರಿ ಬೊಕ ಸ್ಟಿಚಿಂಗ್ ಪೂರ ರೆಡ್ಡಿ ಉಂಡರ್ನ. ನೇ ಮಲ್ಲಿಕಕ್ಕನ, ಮಲ್ಲಿಕಕ್ಕ ಬಲೆ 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 ಬಲೆ. ಈ ಗಾಡಿ ಸ್ಟಾರ್ಟ್ ಮಾಡ್ಕೊ. ಮನ್ಪುಗ ಎನ್ನ ಪೂರ ರೆಡಿ ಉಂಡು, ಬಲೆ. ನೇ ಎನ್ನ ಕಾಜಿ ತೂಲೆ, ಜಿಂಗ್ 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 ಜಿಂಗ್. ಬಲೆ. ಆ. ಗಾಡಿ ಸ್ಟಾರ್ಟ್. ಮನ್ಪೆ ಮನ್ಪೆ. ಗ್ರೀನ್ ಎಂಕ್ ಆ್ಯಕ್ಚುಲಿ ಪ್ಲೇನ್ ಕುಪಿದ ಕಾಜುಂಡತೆ, ಅವು ಬೋಡಿತ್ತನು. ಅಂಡ್ ಅವು ಹಾಂ ಕೋಡೆ ಪೋಯಿನ ಅಂಗಡಿಡ್ ಎಂಕ್ ಅವು ಸೈಜ್ ತಿಕ್ಕಿಜಿ. ಸೊ ಅಂಚಾದ ಒಂಜಿ ಅಂಗಡಿ ಪೋಯಿನತಿ, ಅಂಚ ತಿಕ್ಕಿನ ಕಾಜಿನ ಪತ್ತೊಂದು ಬತ್ತೆ. ಲೇಟ್ ಆದಿತ್ತು. ಅಂಚನೆ ಕೋಡೆ ಬರ್ಸಲ ಬರೋದಿತ್ತು. ಹೆಲ್ಮೆಟ್ ಮಾಡಲಿ. ಕೋಡೆಲ್ಲ ಬರ್ಸಲ ಇತ್ತು ನಮ್ಮ ಚೆಂಡು ಅತಿ. ಓಯ್ಯ. ಮೇ ಬಿ ಚೆಂಡು ಅದು ಬರ್ಸಲ. ಕೆತ್ತದ ಪಾಡ್ದಾನ ಅಂದ್ ಕೇನು ಜೇನಿನ ಪೊಯ್. ಅತ್ತೆ ಮಮ್ಮಿ ಕೋಡೆ ಪುರಲ್ದ ಚೆಂಡು ಅದು ಬರ್ಸಾನ. ಓಕೆ ಗೈಸ್, ಪಿತಾಡ್ವೆ ಏನು ಬೊಕ್ಕ. ಬಾಯ್. ರೀಚ್ ಆಯಾ ತೋಷ್ಪವೆ. ಅವಕಾಟಂ. ನನ್ನ ವನಸ್ ಬಿದ್ದಾಡು ಗೈಸ್, ವನಸ್. ನನ್ನ ಮದಿಮೆಯರ ಮೋಲ್ ಉಡ್ತಿಲ್ಲ ರಿಂಗ್ಲ ಗ್ಯಾಂಗ್. ನನ್ನ ಮದಿಮೆಯರ ಮೋಲ್ ಉಡ್ತಿಲ್ಲ. ಪೊಯ್ ಮನಸ್ ಮಗ ಬರ್ಕ. ಒಂಜಿ ಹಾಯ್ ಅಂಡಲ್ಲ ಪನ್ನು. ಮಲ್ಲಿ. Guys and wish ಮಲ್ತದು ವನಸ್ ಮಲ್ತದ ಆಂಡ್ ಬೊಕ ಸೆಲ್ಫಿ ಪೂರ ದೆತ್ತದ ಆಂಡ್ ನನ ಪಿದಾಡ್ನು ಯಾನ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತಿನ ತೂದಿ ಪೊಂಜೊ ಬಲ್ತು ನಾಮೆ ಕಲೆ ಬಲೆ ಪೋಯತ ಹಾಂ ಬಲ್ತೀರಿ ಮೇರೆ ನಾನು ಒಂಜಿ ಸ್ಟೈಲ್ ಮಂತಲೆ ತೊಂಬ ಇದ್ದೀನಿ ಅರ್ನ ಅರೇನು ತೂಲೆಗೆ ಅವರ ಹಾಂ ಬನ್ನಾಗ ಎಂಚೆತ್ತಿರು ಪೂರ ಎಂಚುಲ್ಲೇರು ಪಿದಾಡ್ಗನಾ ಹಾಂ ಪೋಯ್ ಪೋಯ್ ನಾನು ಇಲ್ಲ ಬೋತಿಕ್ಕೋ guys. Okay guys, ಇಲ್ಲಾಗ ಬತ್ತು ರೀಚ್ ಅయింది. ಅಲ್ಲಿ ತೋಜುಡೆ ಪೂರ ಅವಲ ಅವಲ್ದು ಇದು ಪೋತೆ ಅನ್ ಪೋನಾಗ ನನ್ನ ದೆಪ್ಪೋಡು ಪೂರ ಕ್ಲೀನ್ ಮನ್ಪೋಡು. ಬಾ ಏನಿಲ್ಲ ಬಡ್ಸೊಂಡ ಅಂದ್ ಕೊಡೆತ್ತನತೆ ಬಡ್ಸ ಒಂಜಿ ನಾನು ಆಫೀಸ್ ಹಿಡ್ದು ಬಂದಾಗಿತ್ತು ಒಂಜಿ ಆಜರ ಗಂಟೆಗೆ ಅಂಚ ಆಜರ 7 ಗಂಟೆಗೆ ಬಚ್ಚಿದು ಪೋಂಡಿ. ಓ ದೇವರೇ, 3:30 ಗಂಟೆ ನಾನು ತೋಡ ಅಂಡ ಪ್ಲ್ಯಾನ್ ಮಂತೊಂದುಲ್ಲ ಪೊಳಲಿ ಟೆಂಪಲ್ ಪೋಯಿಂದು ಜಾತ್ರೆ ತಿತ್ತೆ ಪೊಳಲಿದ ತೋಡಿತ್ತು ಒಂಚೂರು ರೆಸ್ಟ್ ಮಂತದ ಒಂಜಿ ಐನ ಐನಾರ ಅನಗ ಫ್ರೆಶ್ ಅಪ್ ಅದು ಪೋಪುನೊಂದುಲ್ಲ ಬೊಕ್ಕ ಗೊತ್ತುಜ್ಜಿ ಮಮ್ಮಿ ಇತ್ತೇನೆ ಉದಾಸೀನ ಉದಾಸೀನ ಮಲ್ತೊಂದುಲ್ಲೇರು ತೂಕ ತೂಕ ಪನೊಂದುಲ್ಲೇರು ಅಂಚಾದ್ ಮದಿಮದಲ್ಪ ಅಂತೂ ಜಾಲಿ ಆ್ಯಂಡ್ ಫುಲ್ ಫ್ರೆಂಡ್ಸ್ನ ಕೂಪಿಡ್ತಾರೆ. ಸೊ ಅಂಚಾದ್ ಫುಲ್ ಜಾಲಿ ಆ್ಯಂಡ್ ಕ್ಲಿಪ್ ಒಂದಂತ ಕ್ಲಿಪ್ ಬರೋದೇ ಇದೆ ಹಿಡ್ದು. ಅಮ್ಮ ಮಮ್ಮಿ ಪೋಯರುಂಡಾ ಮಮ್ಮಿ? ಹಾಂ ಈ ಬರ್ಪುನ್ ತಿನ್ಪುನ್ ಏ ಬೆಲೆ ಯಾನೊಂಜಿ ಫೋನ್ ಒಂಜಿ ಏತ್ ಸೋಕು ಪಿದಾಡ್ಪದಿತ್ತ ಮೇರೆಗೆ ಲಿಪ್ಸ್ಟಿಕ್ ಪಾಡ್ದಲೆ ತೊಂಪೋತೀನಿ ಗೈಸ್. ಮೇರುಂಡತೆ ಗಾಡಿ ಪಿರೋಡು ಲಿಪ್ಸ್ಟಿಕ್ ಪಾಡ್ದಲೆ ತೊಂಪೋತೀನಿ. ಒಂಜಿ ಸ್ಟೈಲ್ ಅವಡು ಬಂದು ಮೇರೆ ಗಾಡಿ ಹಿಡ್ದು ಪಿದೆ ಪಿರೋಡು ಕುಲ್ಲುದುಂಡತೆ ಪೂರ వచ్చిದೀನಿ ಅಲ್ಪ ಎತ್ನಾಗ ದಾಲ ಇಜ್ಜಿ ತೂನಾಗ ಕಾಲಿಲ್ಲ ಅಲ್ಲಿ ತಿರುಪುನ ಒಲುತೊಂದು. ಮಲ್ಲಿಕಕ್ಕ ಇದರಾವ್ ಇದರ ತೋರಾ ತೆರಿಗ್ಯಾರ ಮಂಡೆ ಹೆಚ್ಚಾರಿ ಇದರಾವ್ ಮಲ್ಲಿಕಾ ಇಚ್ಚಿ ವರ ಬಲ್ಲೆ ಅವು ಈಗ ದೂರ ಉಂಟು ಬಲ್ಲೆ ಅವರ ಮಲ್ಲಿಕಾ ಇಡಲ್ಲ ನೀ ಅಂಚ. ಈತ ಬನ್ನಿ ನೀವು ಹಂಗಿದೆ. ದಾದ ಗೊತ್ತುಂಡೆ ಅಂದು ಯಾನ್ ದೆಪ್ಪ ದಾದ ಗೊತ್ತುಂಡೆ ಎಂಕ್ ಈ ಗೊಬ್ಬರ ಎಂಚ ಮಲ್ಪುನು ಒಂದು ಕಮೆಂಟ್ಸ್ ಇಡ್ಕೇಂದಿರಿ. ಈ ಗೊಬ್ಬರ ನೆಕ್ಸ್ಟ್ ಒಂಜಿ ಪನ್ಪಾರ ಎಂಚ ಅಂದು. ಯಾನ್ ಗೊಬ್ಬರ ಮಲ್ಪುಜಮ್ಮ, ಯಾನ್ ಅಂಬಿದ ಗೊಬ್ಬರ ಪಾಡು, ಅಂಬಿನ ಕನತದ ನುಂಗದ ಪಾಡು. ఒక ಒಂಜಿ ದಾದನ ಪಾಡೋರ್ದ ಪೊಡಿ ಬಂತು. ಅವು ದುಂಬು ಕಂಪೋಸ್ಟ್ ಮಲ್ತೊಂದಿತ್ತೆ. ಅವು ಕಂಪೋಸ್ಟ್ ಎಂಕ್ ಗಲೀಜು ಆಪುಂಡು, ಇಟ್ಟು ಪುರಿ ಪುರ ಆಪುಂಡು. ಐಕೋಸ್ಕರ ಇತ್ತೆ ಯಾನ್ ಬಕೆಟ್ ಇಟ್ಟು ನೀರು ಅರ್ಕಂಜಿ ಉಂಡತ, ಅರ್ಕಂಜಿ ಗುಪ್ಪುಜಿ ಬಕೆಟ್ ಪಾಡ್ದು ಉಪ್ಪಿನಿ. ಬಕೆಟ್ ಪಾಡ್ದು ಇತ್ತಿನ ತರಕಾರಿ ಇತ್ತಿನ ಬೆಳ್ಳುಳ್ಳಿದ ಪೂರ್ಸು ಪೂರ್ಸುದ ಪೂರ ಐಕೆಗೊಂದು ಪಾಡು. ಪಾವು ಕುರಿಯುಜ. ಅವು ಕುರಿ ನೆದ್ವ ಕೈತ ನೀರುನು ಪಾಡ್ನು ಅವೆಡ್ಡೆ. ಅಲೆ. ಅವಂಡ ಪುರಿ ಆಪುಜಿ. ಅಂಚ ಮಲ್ಪುನ್ಗ್ಯಾರ ಪಂಡೆತ. ತರಕಾರಿಯಿಂದ ಅರ್ಕಜಿದ ನೀರು ಕೊಣದು ಅರ್ಕಜಿ ಲೈಕೆ ಬಾಲ್ದಿ ಬಕೆಟ್ ಬಾರ್ದು ದಿಯೋಡು. ಅರ್ಕಂಜಿ ಅರ್ಕಂಜಿ. ಅರಿತ ನೀರುಂಡತ, ಅರಿ ಲುಂಬಿನ ನೀರು. ತುಂಬಿನ ನೀರು. ಅವೆಲ್ಲ ಬಕೆಟ್ ಪಾಡ್ದು ದಿಯೋಡು. ಓಕೆ, ಆಯ್ತು. ವೇಸ್ಟ್ ತರಕಾರಿ ಪೂರ್ಸುದ ಈತ ಒಂಚೂರು ಈರುಳ್ಳಿ ಚೋಲಿ ಸಿಪ್ಪೆ ಬೆಳ್ಳುಳ್ಳಿ ಸಿಪ್ಪೆ ಅವನು ಪೂರ ಐಕ್ಯ ಪಾಡು ಪೂರ. ಈ ಅಡೆ ತುಲೆ ಏನಂತೂ వచ్చి ನಾಚಿಕೆ ಆಪುಂಡು. ಎಂಚಿನ ಅವನು ಪೂರ ಐಕ್ಯ ಪಾಡು. ಓಕೆ, ಈತ ಒಂಚೂರು ರೆಸ್ಟ್ ಮಲ್ಪಲೆ. ಐದಕ್ಕೆ ಅವು ರಡ್ಡು ಮೂಜಿ ದಿನ ಕುರಿ ಕುರಿ ಉಂಡು. ಯಾಪಾಗ ಪುರಿ ಆಪುಜೇರೆಗ್? ಕುರಿನ ದಲ ಅವು ನೀರಿಡ್ದಲ್ಲ, ನೀರಿಡು ಒಂಜಿ ತಿಂಗಳು 2 ತಿಂಗಳು ನೀರಲ್ಲಿ. ಬೊಕ ಒಂದು ನಾಲೈದು ದಿನ ನನಗೆ ಅವು ಎಡ್ಡೆ ಕುರಿ ಉಂಡು. ಐದು ಪಾಡ್ನ. ಆಯ್ತಾ ನೀರನ್ನು ಪಾಡು. ಓಕೆ, ನಾನು ಒಂಜಿ ಅರ್ಧ ಗಂಟೆ ರೆಸ್ಟ್ ಮಲ್ಪಲೆ. ಹಿಂಗೆ ನರಕ ಹಾಪುಂಡು, ಅವು ಕುರಿ ಹಾಪುಂಡು ಬೊಕ ಕಲೇಜ್ ಪೂರ ಬೊಕ ಅವು ನುಂಗೆರ ಜಾಗಲ ಇಜ್ಜಿ ಮುಳ್ಳು. ಒಂದು ಐದು ಸೈಜ್ ಜೊತೆ ನೋಡು. ನುಂಗುಂಡ ಇಜ್ಜಿ ಬೊಕ ಸಾರಿ ಪೊಡಿ ಹಾಪುಜಿ ಗಲೀಜು ಹಾಪು I compost ಮನ್ಪುಜಿ. ಐದು ಸೈಜ್ ಜಾಗ ಜೊತೆ ನೋಡಿ. ಐದು ಸೆನ್ಸ್ ದೋತಂಗ. ಹಾಂ. ಐದು ಸೆನ್ಸ್ ದೋತಂಗ ನೀನು ಯೂಟ್ಯೂಬ್ ಬರ್ತೀಯ. I ಸಬಾಸ್, ಐಕೆ ಕಣ್ಣು ಮಾಡಿಯರು. ರೆಸ್ಟ್ ಮಲ್ಪಲೆ ಒಂಜಿ ಅರ್ಧ ಗಂಟೆ. 5 ಗಂಟೆ ಹೋದು 8 ಗಂಟೆ ಬರಿ. 10 ಗಂಟೆಗೆ. 10 ಗಂಟೆ ರಾತ್ರಿ ಅಲ್ಪ ಬರ್ತೀನಿ ನನಗೆ ಪೊಡಿ ಹಾಪುಜಿ. ಏರಿಗೆ? ಎಂತ ಪೊಡಿ ಹಾಪು. ಇಬೋ ಬಾರಿ ಪರಂದಿನಾರು ಪೋಡಿಗೆ ಆಪುಂಡಿಗೆ ಆಂಡ ಇನಿಯೇ ಪೋಪುನ್ ಪೊಳಲಿಗ್ ಈ ಜಿಂಡ ತೂ ಪೊಳಲಿಗೆ ಪೋಂಡ ಅಂದುವೆ ಬ್ಲಾಗ್ ಕಂಟಿನ್ಯೂ ಮನ್ಪೆ. ಓಕೆನಾ? ಬಾಬಾ. ಓಕೆ ಗೈಸ್, ನನ್ನ ಇಂದು ಡ್ರೆಸ್ ಪೂರ ನನ್ನ ದೆತ್ತದು ಒಂಚೂರು ರೆಸ್ಟ್ ಮಲ್ಪೊಡು. ಮೋನೆ ಪೂರ ದೆಕ್ಕದು ಪೂರ ಒಂಚೂರು ಫ್ರೆಶ್ ಅಪ್ ಪೂರ ಆದ್ ಒಂಚೂರು ರೆಸ್ಟ್ ಮನ್ಪುನು. ಸೊ ಪೊಳಲಿ ಟೆಂಪಲ್ಗೆ ಪೋಂಡ ಯಾನು ನುವೆ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಓಕೆನಾ? ಈಜಿಂದ ಇಡೀ ಈ ವ್ಲಾಗ್ನ ಏನು ಮನ್ಪೆ. Okay, bye bye.